ಅಂತಿಂತೂ ಹೈದರಾಬಾದ್ ಬಿರಿಯಾನಿ ತಿನ್ನಿ ನನ್ನೆಲ್ಲ ಮಸ್ತ್ ಬೇತೆ ಬೇತೆ ವಿಷಯ ಉಂಡು ಬೇತೆ ಬೇತೆ ಫುಡ್ ಎಕ್ಸ್ಪ್ಲೋರ್ ಮಾಡ್ಬಾರುಂಡು ಅಂಡ ಈ ಎಪಿಸೋಡ್ ಫುಲ್ ಬಿರಿಯಾನಿ ಅಂಡ್ ಇಂಟೋಲಿ ಒಂದು ಟಿಕ್ಕ ಇಂಟು ಮಸ್ತ್ ಸಾಫ್ಟ್ ಆದುಂಡು ಬಿರಿಯಾನಿ ತಿನ್ನ ಏಪಲ ಎಂಜಾಯ್ ಮಾಡ್ತಂಜಿ ನೋಡು ಕೊಂಚ ಮಜಾನೇ ಬೇತೆ ಬೇರೆ ಅವು ಬಿಕನರ್ ವಾಲ ಬೇಕರಿ ಐತೆ ಸ್ವೀಟ್ ಬರೋದೇ ತಂಡತ್ತ ಸೊ ಅವು ಒಂದೇನ ಬ್ರಾಂಚ್ ಆಲ್ ಓವರ್ ಇಂಡಿಯಾ ಆಲ್ ಓವರ್ ದಿ ವರ್ಲ್ಡ್ ಉಂಟು ಒಂದು ನಮಸ್ಕಾರ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಸೊ ಇನಿ ಅಂಕಲು ಹೈದರಾಬಾದ್ ಎಪಿಸೋಡ್ದ ಲಾಸ್ಟ್ ವ್ಲಾಗ್ ಮೋಸ್ಟ್ಲಿ ಲಾಸ್ಟ್ ವ್ಲಾಗ್ ಉಲ್ಲ ಸೊ ಮುಲ್ಪಡ್ದಿತ್ತೆ ಊರಿಗೆ ಪಿದಾಡ್ನ ಒಂದು ಸೊ ಅಂಕಲ್ ಮಧ್ಯಾಹ್ನ ಪಿದಾಡ್ದೈತೆ ಆಲ್ರೆಡಿ ದಯಪಂಡ ಹೋದು ಅನಸ್ ಮಲ್ತದ್ದು ಬುಕ್ ಕಾಲ್ ಪಡ್ಬೋದು ಒಂಜಿ ಚೆಕ್ಕಿನ್ ಅವರ್ ಒಂಜಿ ಬುಕ್ ಒಂಜಿ 2 to 3 hours ಬೋರ್ಡಲ್ಲಿ ಸೊ ಏರ್ಪೋರ್ಟು ಸೊ ಮುಲ್ಪಡ್ದ ಹೈದರಾಬಾದ್ರದ್ದು ಮ್ಯಾಂಗ್ಳೂರ್ಗೆ ಒಂಜಿ ಏನಪ್ಪ ಫ್ಲೈಟ್ ಎಕ್ಸ್ಪೀರಿಯನ್ಸ್ ಮನ್ಪುಗ ಒಂದೊಂಜಿ ಪ್ಲ್ಯಾನ್ ಮಾಡ್ದಿತ್ತ ಸೊ ಇನ್ನು ಬಿದಾರ್ದ ಬಾವೇರ್ಲೊಳ್ಳೇರಿ ಬಾವೇರ್ ಎಂಕ್ಲೇನು ಡ್ರಾಪ್ ಮಾಡ್ತೀರಿ ನಮಸ್ಕಾರ ಅಲ್ಲೇ ಎಂಚ ಏರ್ಪೋರ್ಟ್ಗೆ ಬಂದಲ್ಲ ಬರೀ ಜಾಲಿ ಇಟ್ಲಾರ ಎಂಗ್ಲೇನ್ ಕಡಪಂಡ ಇಟ್ಟು ಮಸ್ತ್ ದಿನ ಆಡತ್ತ ಪೋಲೆ ಅಂದ ತುಲೆ ಊರ ಇತ್ತ ಪೋಲೆ ಅಂತ ಆನಂದಿರಿ 2 ಜನ ಅಂದಿರಿ ಸೊ ದೂರ ಮತ್ತೆ ದೂರ ಹೋಗಿ ಇತ್ತ ನಮ್ಮ ಏರ್ಪೋರ್ಟ್ ರೋಡ್ ಶಂಶಾಬಾದ್ ಒಂದುಂಟು ಪ್ಯಾರಡೈಸ್ ಬಿರಿಯಾನಿ ಉಂಟು ಪ್ಯಾರಡೈಸ್ ಬಿರಿಯಾನಿ ಸೊ ಲಾಸ್ಟ್ ಒಂದು ಬಿರಿಯಾನಿ ಟ್ರೈ ಮಾಡ್ಬೇಕಾಗಿ ಅಂತಿಂತೂ ಹೈದರಾಬಾದ್ ಬಿರಿಯಾನಿ ತಿನ್ನಿ ನನ್ನೆಲ್ಲ ಮಸ್ತ್ ಬೇತೆ ಬೇತೆ ವಿಷಯ ಉಂಡು ಬೇತೆ ಬೇತೆ ಫುಡ್ ಎಕ್ಸ್ಪ್ಲೋರ್ ಮಾಡ್ಬಾರುಂಡು ಅಂಡ ಈ ಎಪಿಸೋಡ್ ಫುಲ್ ಬಿರಿಯಾನಿ ಅಂಡ್ ಸೊ ಶೋಕಿತ್ತಂಡು ಕೋಲಿ ಗಾಡಿ ಉಲ್ಲ ಬುಕ್ಕ ಕೆಲವು ಗಣಪತಿ ವಿಸರ್ಜನೆ ಪೂರ ಕೆಲವು ಬಾಕಿತ್ತು ನಾವು ಪೂರ ಇನಿ ಬಿದಾಡೊಂದಿಲ್ಲ ಕೆಲವು ಪೂರ ಇನಿ ಪೂರ ಬಿದಾಂಡು ಆಲ್ಮೋಸ್ಟ್ ಸೊ ಅಂಚ ಟ್ರಾಫಿಕ್ ಎಲ್ಲ ತಿಕ್ಕೊಂಡು ಒಂಚೂರು ಬೇಗನೆ ಬಿದಾಡ್ದ ಸೊ ಏರ್ಪೋರ್ಟ್ ರೋಡ್ಗೆ ಅವೇ ಡೈರೆಕ್ಷನ್ ಹೋದ ಅಲ್ಪ ನೀವು ಅನಸ್ ಮಾಡ್ತಿದ್ದು ಬುಕ್ ಅಲ್ಪಡ್ದು ಸೀದಾ ಏರ್ಪೋರ್ಟ್ ಹೋಗ್ತೀನಿ ಪ್ಲ್ಯಾನ್ ಒಂಚೂರು ಹೈದರಾಬಾದ್ದ ಕ್ಲೈಮೇಟ್ ಇರ್ದು ಅದೊಂಚೂರು ಥ್ರೋಟ್ ಪೈನ್ ಅಂಚಪುರ ಒಂಚೂರು ಇತ್ತಂದು ಲೈಟ್ ಅದು ಸೊ ಅಂಚ ಅದು ಈ ವೀಕ್ ಚೂರು ಅಂಚನೆ ಪೋಂಡು ಬಟ್ ಮಲ್ಲೆಜ್ಜಿ ಸೂಪರ್ ಇತ್ತು ಎಡ್ ಎಕ್ಸ್ಪೀರಿಯನ್ಸ್ ಜಾಲಿ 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 ಜಾಲಿಯಾ ಜಾಲಿ ಅಂಡ್ ಗಮ್ಮತ್ತಾಂಡ್ ಎಂಕ್ಲೆಗೆ ನೀವು ರೂ ಆಪುಂಡು ಮುಗಲು ಪೋಪುನ ನಮ್ಮಲ್ಲೆಜ್ಜಿ ಒಂಜಿ ತಿಂಗಳು ಕೂಡ ತಿಂಗಳು ಊರು ಬರೋದಿಲ್ಲ ಬರ್ಬೇಕು ಸೊ ಒಂಜಿ ಖುಷಿ ಸೊ ಕೂಡ ಪರ್ಬಗ್ ಗಮ್ಮತ್ ಮಾಡ್ಪಾರುಂಡು ಊರುಡು ಐಡ್ದು ಬುಕ್ ಐಡ್ದು ಒಂಜಿ ಪ್ಲ್ಯಾನ್ ಉಂಡು ಎಂಕ್ಲೆನ ಸೊ ಅವಲೊಂಜಿ ಲಿಸ್ಟೆಡ್ ಉಂಡು ಐತಲ್ಲ ವ್ಲಾಗ್ ಬರ್ಪುಂಡು ಅದಾದಂದು ನಾನು ನೆಕ್ಸ್ಟ್ ಪನ್ಪೆಂಕ್ಲು ಪ್ಲ್ಯಾನ್ ಮಾಡ್ಪುನಾಗ ಸೊ ಚೂರು ಸ್ವೀಟ್ ಮಾತು ತೊನ್ಗಂದು ಊರಿಗೆ ಪೋನಾಗ ಸೊ ಒಂಜಿ ಬಾವೇರು ಒಂಜಿ ಬೇಕರೆಲ್ಲ ತಗೋತೀರಿ ಬಿಕನರ್ ಬಾಲಾಗೆ ಸೊ ಅಲ್ಪ ಸ್ವೀಟ್ಗೆ ತೊಂಡ ನನ್ನೈತೆ ಸೀದೊಂಜಿ ಪೋಪಿನ್ ಬೇರೆ ಅವು ಬಿಕನರ್ ವಾಲ ಬೇಕರಿ ಐತೆ ಸ್ವೀಟ್ ಬರೋದೇ ತೊಂಡತ್ತ ಸೊ ಅವು ಒಂದೇನ ಬ್ರಾಂಚ್ ಆಲ್ ಓವರ್ ಇಂಡಿಯಾ ಆಲ್ ಓವರ್ ದಿ ವರ್ಲ್ಡ್ ಉಂಟು ಒಂದು ಬಿಕಾನೇರ್ ವಾಲ ಹೈದರಾಬಾದ್ ಬ್ರ್ಯಾಂಡ್ ಅಂತ ಗುಜರಾತ್ ಅಹಮದಾಬಾದ್ ಬ್ರ್ಯಾಂಡ್ ಗುಜರಾತ್ ಓಕೆ ಮೋಸ್ಟ್ಲಿ ಗುಜರಾತ್ ಐ ಥಿಂಕ್ ಸೊ ಮಸ್ತ್ ಫೇಮಸ್ ಇರ್ನ ಒಂದು ಮಿಕ್ಸ್ಚರ್ ಅವು ಒಂದು ಬರ್ತದೆ ಸೇವೈ ಭುಜಿಯಾ ಪೂರ ಭಾರಿ ಫೇಮಸ್ ಅವು ಬಿಕಾನೇರ್ ವಾಲ ಬ್ರ್ಯಾಂಡ್ ಅವು ಬಿಕಾನೋ ಬ್ರ್ಯಾಂಡ್ ಆಕ್ಚುಲಿ ನಮ್ಮ ಕುಡ್ಲಾಡ್ ಮೋಸ್ಟ್ಲಿ ಇಚ್ಚಾವು ಸೌತ್ ರಾತ್ ಫೇಮಸ್ ಇಚ್ಚು ನಾರ್ತ್ ಔಟ್ ಆಫ್ ಇಂಡಿಯಾ ಪೂರ ಭಾರಿ ಫೇಮಸ್ ಫೇಮಸ್ ಪೂರ 2000 ಮಿತ್ತೆ ಪುನಲ್ಲು ಬಟ್ ಕ್ವಾಲಿಟಿ ಟೇಸ್ಟ್ ವೈಸ್ ಪೂರ ಟೇಪುಂಡು ಕ್ವಾಲಿಟಿ ತಿಕ್ಕೊಂಡಿರಿ ಸೊ ಎಂಕಲೊಂಜಿ ಊರಿಗೊಂಜಿ ದೊಡ್ಡ ಬಾಕ್ಸ್ ದೆತೊಂಡ ನನ್ನೈತೆ ಮನಸ್ಸಿಗೆ ಬತ್ತ ಮನಸ್ಸು ಊರು ಬಾರೆ ಮನೆಯಲ್ಲಿ ತಿರ್ತುಂಡತ ತಿರ್ತ ಪಾರ್ಕಿಂಗ್ ಅಯ್ಯೋ ಪಾಡಿ
ಸೊ ಮನಸ್ಸಿಗೆ ಬೈದ ಜೋರು ಬಡ ಒಂದೊಂದಿತ್ತೆ ಚಿಕನ್ ಯಾವ ರಡ್ಲ ಇದಕ್ಕೆ ಮಟನ್ ಕೂಡ ಚಿಕನ್ ಯಾವ ಚಿಕನ್ ಚಿಕನ್ ಯಾವ ಚಿಕನ್ ಬರ್ತಾರೆ ನಾವು ಪೂರ ಬಂತದ ವೇಸ್ಟ್ ಅದ ಯೂಸೇಜ್ ನಮ್ಮದೆಲ್ಲ ಬರ್ಪು ಜನಕ್ಕೆ ಹೈದರಾಬಾದ ಕೂಡೊಂಜಿ ಫೇಮಸ್ ಹೋಟೆಲ್ ಬೈದ ಪ್ಯಾರಡೈಸ್ ಬಿರಿಯಾನಿ. ಸೊ ಹೈದರಾಬಾದ್ ಇಪ್ಪುನಕ್ಲೆಗ್ ಬುಕ್ಕ ಹೈದರಾಬಾದ್ಗೆ ಎರಡೆಲ್ಲ ವಿಸಿಟ್ ಮಾಡ್ಪುನಕ್ಲೆ ಗೊತ್ತಿಪ್ಪು ಪ್ಯಾರಡೈಸ್ ಬಿರಿಯಾನಿ ಏತ್ ಫೇಮಸ್ ಬಂದು. ಸೊ ಐತ ಒಂಜಿ ಟೇಸ್ಟ್ ಮಾಡ್ಬೋದು ಹೆಂಚುಂಟು ತುಕ್ಕ. ಸೊ ಇತ್ತೆ ಬಿರಿಯಾನಿ ಆರ್ಡ್ರ್ ಬಂತದ ಬೊಕ್ಕ ಕೊಂಜೈತ ಒಂಜಿ ಜಶ್ನಿ ಕಬಾಬ್ ಪ್ಲ್ಯಾಟರ್ ಆರ್ಡ್ರ್ ಬಂತದ ದಾದ ಬರ್ಕೊಂಡು ಬುಕ್ಕ. ಈ ಹೋಟೆಲ್ ಬರ್ತದ 1953 ಸ್ಟಾರ್ಟ್ ಆಯ್ತು ನನಗೆ. ಬಟ್ ಹೈದರಾಬಾದ್ ಪ್ಯಾರಡೈಸ್ ಸರ್ಕಲ್ ಅಂದೇ ಒಂಜಿ ಈ ಹೋಟೆಲ್ದ ಪುದರ್ಡ್ ಒಂಜಿ ಸರ್ಕಲ್ ಅಂದೇ ಮಲ್ದೆರ್. ಸೊ ಮಸ್ತ್ ಫೇಮಸ್. ಸೊ ಆಲ್ಮೋಸ್ಟ್ ಒಂಜಿ 46 ದಾನ ಬ್ರ್ಯಾಂಚ್ ಉಂಡು ಆಲ್ ಓವರ್ ವರ್ಲ್ಡ್ 46 ಬ್ರ್ಯಾಂಚ್ ಉಂಡು ಈಗ. ಸೊ ಇತ್ತ ಆರ್ಡ್ರ್ ಮಂತದ ದಾದ ಬರ್ಕೊಂತು. ಸೊ ಸೂಪ್ ಬರ್ತುಂಡು ಸೂಪು ಕಾಣತ್ತೆ ಸೊ ಸೂಪ್ ಟೇಸ್ಟ್ ಮಾಡ್ತದ ಚೊಂದೊಂದು. ದೊಂಡೆ ಬೇನೆಗೆ ಇಂಚಿನ ಒಂಜಿ ಬೆಚ್ಚ ಬೆಚ್ಚ ಸೂಪ್ ದಿಕ್ಕಿನ ಬಾರಿ ಎಡ್ಡಾಂಡು. ಬಾಳೆ ಬುಡ್ಕೊಂಡು ಹೋದ್ರೆ ಅಡ್ಡು ಬುಡ್ಕಂದ ಒಂದು ನಿಂತು ಪ್ಲೇಟ್ಗಂತ ದೀತೆ ಬುಕ್ಕ ಒಂಜಿ ಮೂಜಿ ಟೈಪ್ದ ಕರಿಗಂತೆ ಒಂಜಿ ಇಂಚಿನ ರೈತ ಒಂಜಿ ಶೇರ್ವ ಬುಕ್ಕ ಒಂಜಿ ಗ್ರೀನ್ ಕಲರ್ದು ಉಂಟು ಪ್ಲೇಟ್. ಕಥ ಒಂದುಲ್ಲ ಬಡ ಒಂದು ಬಿರಿಯಾನಿ. ಸೊ ಜಸ್ನಿ ಕಬಾಬ್ ಪ್ಲ್ಯಾಟರ್ ಬತ್ತಂಡು ತಿನ್ಕ ಸೊ ಒಂಜಿ ಲೆಗ್ ಪೀಸ್ ಉಂಡು ಟೇಸ್ಟ್ ಮಾಡ್ಬೋದಾ? ಸಾಫ್ಟ್ ಅದು ಎಡ್ಡಂಡು ಟೇಸ್ಟ್ ಉಂಡು. ಕುಡೊಂಜಿ ಕೆಲವು ಕಲ್ಮಿ ಕಬಾಬ್ ಕೊಡ್ತೇವೆ ತೋಲಿ. ಬಿರಿಯಾನಿ ಬರ್ತಂಡು ಬಿರಿಯಾನಿ ಅಂತೋಲಿ ಒಂದೊಂದು ಟಿಕ್ಕ ಮೀಟ್ ಮಸ್ತ್ ಸಾಫ್ಟ್ ಆದುಂಡು. ಸೊ ಎಂಕ್ಲೆಗಿತ್ತ ಮಟನ್ ಬಿರಿಯಾನಿ ಪಾಡ್ದೇರು ಬಾರ್ನಕ್ಲೆಗ್ ಚಿಕನ್ ಬಿರಿಯಾನಿ ಪಾಡ್ದೇರು. ಸೊ ಅಡ್ಲ ಟೇಸ್ಟ್ ಮಾಡ್ಬೇಕು ಹೆಂಚುಂಡು ಆಲ್ಮೋಸ್ಟ್ ರೈಸ್ ಸಿಮಿಲರ್ ಆದಿಪ್ಪುಂಡು. ಜಸ್ಟ್ ಕೊಂಜಿ 4 ಪೀಸ್ ಒಯ್ದು ನಾಲೊಂಜಿ ಎಣ್ಮ ಒಂಜಿ 7 ಎಣ್ಮ ಪೀಸ್ ಉಂಟು ಒಂದು ಮಟನ್ ಪೀಸ್ ಅಂತಲೇ. ಹೆಡ್ಡುಂಡು ಆ್ಯಕ್ಚುಲಿ. ಸೊ ಈ ಮಟನ್ನ ಚೂರು ರೈಸ್ ತೊಟ್ಟಿಗೆ ಮಿಕ್ಸ್ ಮಾಡ್ತದೆ ತಿನ್ಕ ಮುಂಚೆ ಬರ್ಕೊಂಡುಕ. ಸೊ
ಇನ್ನೊಂದು ಟೇಸ್ಟ್ ಉಂಡು ತೊಂದರೆಜ್ಜಿ ಬಟ್ ಒಂದು ಎಂಕ್ ಈ ಟೇಸ್ಟ್ ನಾನು ಆಲ್ಮೋಸ್ಟ್ ಬ್ಯಾಂಗ್ಳೂರ್ಲ ಟ್ರೈ ಮಾಡ್ತಿದ್ದೆ. ಸೊ ಆ ರೇಂಜ್ ಉಂಡು ಆ್ಯಕ್ಚುಲಿ ಟೇಸ್ಟ್ ವೈಸ್ ಅಂಚದು ಬಂದರೆ ಟೇಸ್ಟ್ ಎಡ್ಡೆಜ್ಜಿಂದ ಟೇಸ್ಟ್ ಎಡ್ಡೆ ಉಂಡು. ಬಟ್ ಇದು ಬ್ಯಾಂಗ್ಳೂರ್ಲ ಬಟ್ ಯಾನು ಕೆಲವು ಬಿರಿಯಾನಿ ಟ್ರೈ ಮಂತು ನಾವು ಬ್ಯಾಂಗ್ಳೂರ್ ಸಹ ತಿಕ್ಕುಜಿ ನಮಕ್ ಊರಲ್ಲ ತಿಕ್ಕುಜಿ ಬ್ಯಾಂಗ್ಳೂರ್ ತಿಕ್ಕುಜಿ ಆ ಟೈಪ್ದ ಟೇಸ್ಟ್ ನಂದು ಶೇರ್ ಆಗಬಾರ್ದು ತಿನ್ಕ. ಸೊ ಒಂಜಿ ಬಿರಿಯಾನಿ ಕ್ವಾಂಟಿಟಿ ಮಾತ್ರ ಮಸ್ತ್ ಉಂಟು. ಒಂಚೂರು ಎಕ್ಸ್ಪೆನ್ಸಿವ್ ಉಂಟೋದಿಲ್ಲ ಮತ್ತು ಕಾಯಿ ತಾಪನ ಬಿಲ್ ಇಲ್ಲ. ಒಂಥರ ಮೈಲ್ಡ್ ಅದು ಸೆಟಲ್ಡ್ ಆಯ್ನ ಒಂಜಿ ಟೇಸ್ಟ್ ಉಂಟು, ನಾಟ್ ಬ್ಯಾಡ್. ಬಿರಿಯಾನಿ ತಿನ್ನಾಗ ಏಪಲ ಎಂಜಾಯ್ ಮಾಡ್ತಂದು ನೋಡಿ, ಕೊಂಚ ಮಜಾನೇ ಬೇತ. ಸೊ ಲಾಸ್ಟ್ ಬೈಟ್ ಇಲ್ಲೆಲ್ಲ ತುತ್ತು ಖಾಲಿ ಹಂಡು ಎಡ್ಡೆತ್ತಂಡು ನಾಟ್ ಬ್ಯಾಡ್. ಬಟ್ ಐಕ್ ಇಪ್ಪುನ ಹೈಪುದತ್ತು ಐಕ್ ಇಪ್ಪುನ ಏನು ಪನ್ಪೇರು ಮಸ್ತ್ ಫೇಮಸ್ ಪನ್ಪೇರು. ಬಟ್ ಏನು ಬಾಕಿದ ಟ್ರೈ ಮಂತ್ ನೆಟ್ಟ ಆತಿ ಅಂಕ ಒಂಜಿ ಟೇಸ್ಟ್ ಲೈಕ್ ಆಯ್ತು. ಬಟ್ ಓಕೆ ಎಡ್ಡೆತ್ತಂಡು ತದನ ಜಾಲಿ. ಸೊ ಮೂಲ ಆ್ಯಕ್ಚುಲಿ ಮಸ್ತ್ ಮೂವಿ ಆ್ಯಕ್ಟರ್ ಮಕ್ಕಳು ಬುಕ್ಕ ಸೆಲೆಬ್ರಿಟೀಸ್ ಪೂರ ಬರ್ತದೆ ಮನಸ್ಸು ಮನ್ಪೇರು. ಸೊ ಆಕ್ಲೇನ ಸಿಗ್ನೇಚರ್ ಪೂರ ಉಂಡು ಮೂಲ ಗೋಡೆಡು ಪಾಡ್ದಿರೋಳು ಸ್ವಲ್ಪ ಪಾಡ್ದಿರು ತೋಲಿ ಅದೊಂದು ಮಸ್ತ್ ಫೇಮಸ್ಗೆ ಬೇರೆ ಅಂಚಾಣ ಇಡಣ್ಣ ಸೂಪರ್ ಆಟ ಬೆಟರ್ ಉಂಡು. ಸೊ ಒಂದು ಸಾಂಡ್ ಇದ್ದಡೋದಿಲ್ಲ ನಾನು ಏರ್ಪೋರ್ಟ್ ಹೋಡು. ಸೋಂಪು ಕೊಡ್ತೇವೆ, ಸೋಂಪು ಹೊಣಸಾಯಿ ಬಟ್ಟಿಗೆ ಬಿರಿಯಾನಿ ಇಂಚಿತ್ತಂದ್ರೆ ಪ್ಯಾರಡೈಸ್ದ ಬಿರಿಯಾನಿ ಹೌದಾದೈತೆ ಪ್ಯಾರಡೈಸ್ ಆಯ್ತಾ ಪನ್ಪೇರ್ ಕೆಲವು ಹೈದರಾಬಾದ್ ಪ್ಯಾರಡೈಸ್ ಬಿರಿಯಾನಿ ಟ್ರೈ ಮಾಡ್ಕೊಡೋದು. ಬಟ್ ಏನು ಒಪಿನಿಯನ್ ಅದು ಎಂಚ ಉಂಡು ಒಪಿನಿಯನ್ ಪ್ರಕಾರ ಪ್ಯಾರಡೈಸ್ ಬಿರಿಯಾನಿ ದಾಲ್ ಎಡ್ಡೆಚ್ಚಿ ಓಕೆ ಯಾನಂತೂ ಏಪಲ ಪೋಪುಜಿ. ಬಟ್ ನಿಕ್ಲಿಗೆ ಆನ್ ದಿ ವೇ ಒಂಜಿ ಬಿರಿಯಾನಿ ನಾನು ಏರ್ಲ ಹೈದರಾಬಾದ್ ಬಿರಿಯಾನಿ ಪ್ಯಾರಡೈಸ್ ಬಿರಿಯಾನಿ ಇಂದ ಪುದರುಂಟು. ಸೊ ದಾಯ್ತಿಂದ ಜರಂದಕ್ಕೆ ನಾವು ಮಿಸ್ ಆರೆ ಬಲ್ಲೆಲ್ಲ ತಂದು ಪೋಯ್ನ. ಬಟ್ ಐ ಪರ್ಸ್ನಲಿ ಐ ಪ್ರಿಫರ್ ಎ ಮಲ್ಪುಜಿ ಪ್ಯಾರಡೈಸ್ ಬಿರಿಯಾನಿ. ಒಂಜಿ ಎಕ್ಸ್ಪೆನ್ಸಿವ್ ಒಂಜಿ ಕ್ವಾಂಟಿಟಿ ಇಜ್ಜಿ ಒಂಜಿ ಟೇಸ್ಟ್ಲ ಪನ್ಪು ಲೆಕ್ಕದಲ್ಲ ಜಾಯ್ದು ಈಗ ಲೋಕಲ್ వాళ్ళ ಹೋಟೆಲ್ ಐದು ಬೆಟರ್ ಬಿರಿಯಾನಿ ತಿಕ್ಕೊಂಡು. ಸೊ ಖಾಲಿ ಹೈಪ್ ಉಂಡು. ಬಟ್ ಎಂಕದ ಅದನ್ನ ಇಷ್ಟ ಆಪುಜಿ ಪ್ಯಾರಡೈಸ್ ದ ಬಿರಿಯಾನಿ. ಈ ರೀತಿ ತಿಂದಾರ್ದು ಎರೆಗೆ ಇಷ್ಟ ಅಂಡ ಪ್ಯಾರಡೈಸ್ ಬಿರಿಯಾನಿ ಎರೆಗೆ ಇಷ್ಟ ಆಯ್ತು. ಹಂಸರುಕ್ಕೆ ಖಂಡಿತ ಇಷ್ಟ ಆಪುಜಿ. ಮತ್ತೆ ಎಂಚ ಬಂಡ ನಮ್ಮ ನಾರ್ಮಲ್ ಐತೆ ಹೈದರಾಬಾದಿ ಬಿರಿಯಾನಿ ಎಂಚ ತಿನ್ಪಾರ ನೀತು ಬ್ಯಾಂಗ್ಳೂರ್ ಕೆಲವು ಟ್ರೈ ಮಂತ ಹೈದರಾಬಾದಿ ಬಿರಿಯಾನಿ ಅಂತ ಎಂಚ ಕೊರ್ಪೇರ ಅಂಚ ರೈಸ್ ಬರುವಂತೆ ಹಾರ್ಡ್ ಅದು ಮಸ್ತ್ ಸಾಫ್ಟ್ ಬರೋದು ಹಾಲತ್ತು ಟೇಸ್ಟ್ ವೈಸ್ ಇಂಚ ತಿನ್ನೋದು ಎಡ್ಡೆ ಉಂಡು. ಆಂಡ ನಮಗೆ ಹೈದರಾಬಾದಿ ಬಿರಿಯಾನಿದ ಎಕ್ಸ್ಪೀರಿಯನ್ಸ್ ಇಚ್ಛೆ ಒಂದು ಕಿಜ್ಜಿ ಮೇ ಬಿ ನಾನು ಊರಿಗೆ ಹೋದಾದ ಎಂಕ ನಾನು ಬೇತೆ ಬಿರಿಯಾನಿ ತಿನ್ನಾಗಲ್ಲ ಅಂಚನೆ ಫೀಲ್ ಆಗ್ಬಿಡೋದು ಅದು ಗೊತ್ತಿಜ್ಜಿ. ಬಂಡ ಕೆಲವೊಂಜಿ ಒಂಜೊಂಜಿ ವೆರೈಟಿ ಬಿರಿಯಾನಿ ಪೂರ ಮಸ್ತ್ ಟೇಸ್ಟ್ ಬುಕ್ಕ ಸಾಫ್ಟ್ ಮನ್ಪುನ ಪ್ರಾಸೆಸ್ ಅಂಚ ಉಂಟದಾದ ಗೊತ್ತಿಜ್ಜಿ ಎಡ್ಡುಂಡು. ಬಟ್ ಮೂಲ ಪ್ಯಾರಡೈಸ್ ಬಿರಿಯಾನಿ ಮಸ್ತ್ ಫೇಮಸ್ ಮಾಡ್ತಾರೆ. ಬಟ್ ಎಂಕವ ನನ್ನ ಎಕ್ಸ್ಪೆಕ್ಟೇಷನ್ ಮೀಟ್ ಆಯ್ತು. ಒಂಜಿ ಇರೆಗ ತೂಲಿ ತಿಂದಾರ ಇರೆಗೆ ಇಷ್ಟ ಆಯ್ತು ಬಂಡ ಆ ಮಟನ್ ಬಿರಿಯಾನಿ ಇತ್ತು. ಮಟನ್ ಡೇರಿದ ನಿರ್ಮಾಣದ ಒಂಜಿ ಪೀಸ್ ಅಲ್ಲ ಇತ್ತು ಒಂಜಿ ಪೀಸ್. ಚಿಕನ್ ಬಿರಿಯಾನಿ ಇಟ್ಲ ರಡ್ಡೆ ಇಲ್ಲೇ ಪೀಸ್ 500 rupees ಒಂಜಿ ಬಿರಿಯಾನಿ ದಾಲ ಒಂದು ಹೆಚ್ಚು. ಸೊ ಇತ್ತ ಏರ್ಪೋರ್ಟ್ ಹೋಗೋದಿಲ್ಲ, ಏರ್ಪೋರ್ಟ್ ರೋಡ್ ತುಲೆ